ಇರಗೆ ಇರ ದನಿ ಬೋಡು ಅಂದ ದನಿ ದನಿ ಓಡಿತ್ತೇನೆ ಇರು ಯಾನ್ ಇನ್ಸೂರ್ ದೇವಲ್ಲಿ ಇನ್ಸೂರ ಇನ್ಸೂರ್ ದನಿ ದನಿ ಓಡಿತ್ತೇನೆ ಅಲ್ಲೋ ಅಲ್ಲೋ ಯಾನ್ ಇತ್ತೆ ಬರ್ಪೆ ಗೊತ್ತಾನೆ ಯಾನ್ ಇತ್ತೆ ಬರ್ಪೆ ಅಂದಂದು ಯಾನ್ ಬಂಡ ಒಂಜಿ ಕ್ಲೈಂಟ್ ಮೀಟಿಂಗ್ ಒಟ್ಟು ಅಂದ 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 ಅಂದಪ್ಪ ಅಂದ ಬರ್ತೇನೆ ಬಕ್ಕ ಸರ್ ನಮಸ್ತೆ ನಮಸ್ತೆ. ಸರ್ ನಮಸ್ತೆ ಓ ನಮಸ್ತೆ. ನಮಸ್ತೆ ಏರಿ ಯಾನ್ ಏನ ಪುದರ್ ಸತೀಶೆ ಬಂದೆ ಒಂದು ಈ ನಾನು ಬರ್ತೀನಿ. ಅವು ಇನ್ಸೂರ್ದ ಏಜೆಂಟ್ ಯಾನೆ ಅದನ್ನ ಚೂರು ಇರ್ನ ಬಗ್ಗೆ ಪಾತ್ರ ಇರ್ತೀನಿ ಆಯ್ತ ಬಗ್ಗೆ ಇದು ಪ್ರೀವಿಲ್ಲರ್ ಅತ್ತೆ ಯಾನ್ ಫ್ರೀ ಇಲ್ಲೇ ಪ್ರೀವಿಲ್ಲರ್ ಅತ್ತೆ ಯಾರ ಆಯ್ತ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ಕೊನೆ ಏನಕ್ಕೆ ಇನ್ಸೂರ್ದ ದಲ ಮಲ್ಪ ಇಜ್ಜತಿ ಅತ್ತೆ ಇನ್ಸೂರ್ ಫಂಡ್ ಏನು ಗೊತ್ತುಂಡೆ ಇದು ಸೈತ್ ಬಕ್ಕೊಂಡತ್ತೆ ಸೈತ್ ಬಕ್ಕ ಇತ್ತೆ ಕಾಸು ಕಟ್ಟಿಯಾಡ ಈತೇನೆ ನಾನು ಕೆರೆ ಬೈದಿನ ಅತ್ತ ಅಂಚತ್ತನ ಅಂಚತ್ತು ಅದು ಇರ್ನ ಪುದರ್ದಾತ ಬಂಡರಿ ಎನ್ನ ಪುದರ ಗೋಪಾಲೆ ಬಂಡ ಗೋಪಾಲೆ ಅಪ್ಪ ಏನು ಗೊತ್ತಿಲ್ಲ ಇನ್ಸೂರೆನ್ಸ್ ಇತ್ತೆ ಕಟ್ಟಿಂದ ಇದು ಸೈತ್ ಬೊಕ್ಕ ಸೈತಿ ಬೊಕ್ಕ ಏನಿ ಯಾನ್ ಸೈತಿ ಬೊಕ್ಕ ಅತ್ತಿ ಎನ್ನ ಪುಲ್ಲಿ ಸೈತಿ ಬೊಕ್ಕಲ ತಿನ್ಪಿನ ಅತ್ತಿ ಯಾನ್ ಮಲ್ತದೀತೆ ಗೊತ್ತುಂಡೆ ಅತ್ತ ಪಣ ಏನು ಗೊತ್ತಿಲ್ಲ ಒಂದು ಇನ್ಸೂರೆನ್ಸ್ ಮಲ್ತುಂಡ ಇದು ಸೈತ್ ಬೊಕ್ಕ ಕಾಸು ತಿಕ್ಕೊಂಡು ಗೊತ್ತಾಂಡೆ ಸೈತಿ ಬೊಕ್ಕ ಎರೆಗಪ್ಪ ಅತ್ತತಿ ಇರೆಗೆ ಆಂಡ ಇರೆಗೆ ತಿಕ್ಕಂದು ಆಂಡಲ ಒಂಜಿ ಇರ್ನ ಪುಲ್ಲಿಗು ಇರ್ನ ಬಡಿದಿಗು ಅಕಲೆ ಪುರ ಕಾಸು ತಿಕ್ಕೊಂಡತೆ ಅಂಚದ ಐತ ಬಗ್ಗೆ ಎನ್ನನ್ ಕೇಳ್ತದ ಎನ್ನ ಪುಲ್ಲೆ ಅಡ್ಲು ತಿನ್ನೋಡತ್ತ ಅತ್ತ ಅಂಚ ಮಣ್ಣ ತಿನ್ನು ಬೇರೆ ಅತ್ತ ಬೇಚರ್ ಮಲ್ಪಚ್ಚಿ ಅಣ್ಣ ಇರ ಪುದರ್ ಏನು ಬಂಡರಿ ಗೋಪಾಲೆ ಮಾರೆ ಗೋಪಾಲ್ ಅತ್ತೆ ಏನಾಯ್ತು ಒಂಚೂರು ಬಗ್ಗೆ ಪಾತಿರ್ನಿ ನಿಕ್ ಪುರ್ಸೊತ್ತುಂಡ ಪಂಡ್ಲ ಯಾನ್ಲಂತೆ ಪುರ್ಸೊತ್ತು ಎಲ್ಲೆ ಏನ ಮತ್ತ ಪ್ಲಾನ್ ಉಂಡು ನೀಗಲ್ಲ ನನ್ನ ಪ್ಲಾನ್ 5 ಸೆನ್ಸ್ ತೊಂಡು 6 ಸೆನ್ಸ್ ತೊಂಡು ಒಕ್ಕ 16 ಸೆನ್ಸ್ ತೊಂಡು ಇತ್ತೆ ಇನ್ಸೂರ್ ಉಡ್ಲ ಸೆನ್ಸ್ ಅನ್ನ ಇತ್ತೆ ಪಂಡೆ ಸೆನ್ಸ್ ಒಂದು ಫೆಸಿಲಿಟಿ ಪೂರ ಕೊಡ್ತೇವೆ ಗೊತ್ತಾಂಡೆ ಐದು ಸೆನ್ಸ್ ದ ಪ್ರಕಾರನೇ ಇರು ಒಂದು ಆಪುನು ಗೊತ್ತಾನೆ ಐದು ಒಂಜಿ ಪ್ಲಾನ್ಸ್ ಪೂರ ಬರ್ಪುನು ಅದು ಗೊತ್ತಾಡದೆ ಈಗ ಓಕೆ ಇತ್ತೆ ದಾಲ್ ಗೊತ್ತುಂಡೆ ಇತ್ತೆ ಸ್ಟಾರ್ಟಿಂಗ್ ಇತ್ತೆ ಪ್ರಾಯಿತಲ್ಲ ಇಂಕ್ ನಲ್ಪತ್ತಾಜಿ ಗೊತ್ತಾಪು ಜೊತೆ ಗೊತ್ತಾಪು ಜೋಕ್ಲಿ ಇರಿಗೆ ಜೋಕುಲು ಒಂಜಿ ರಡ್ಡು ಮಲ್ದೆ ನನ್ನ ಒಂತೆ ಪ್ರೋಗ್ರೆಸ್ ಉಂಡು ಬೋಡ ಬೊರ್ಚ ಬಂಡದು ಒಂಚೂರು ತುಲೆ ಅವೊಂಜಿ ಕರೆಕ್ಟ್ ಡಿಸೈಡ್ ಮಲ್ಪಲೆ ಓಕೆ ಇತ್ತೆ ಒಂದು ಇನ್ಸೂರೆನ್ಸ್ ಒಂಜಿ ಫೆಸಿಲಿಟಿ ಬಂತು ಇತ್ತೆ ಒಂದೆಡ್ಡು ಇತ್ತೆ ಒಂದು 5 ಸೆನ್ಸ್ ಒಂಜಿ ಇದು ದಾದ ಸೆನ್ಸ್ ಅತ್ತಿ ಅತಿರಿ ಚಾಮಿನಿದಲ್ಲ ಬೋಡ ರಾಂಪ ಅವನ್ ಚಾ ಬತ್ತಲ್ಲದಕ್ಕ ಬೆಲ್ಲದೆ ಎಕ್ಕಡೆ ಈರು ಉಳ್ಳಾರ್ಪಂಡು ಉಳ್ಳೆ ಪಂಡಿ ಏರ್ ಬಂದಂದ ಎಡ್ಡೆ ಜನ ಎಡ್ಡೆ ಪಾತಿರಿ ಗೊತ್ತಿದೆ ಚಾಲ ಎಡ್ಡೆ ಮಾಡ್ತೀರ ಅದೇ ಕೊಂಚೂರು ಬಡಲ ಒಂದುಂಟು ಬಡವು ತಗಲ ಮಲ್ಪಲಿಕ್ಕೆ ನಮ್ಮಿಸೆ ಬಡವು ಕಟ್ಟೊನ್ನೆ ಯಾನ್ಲ ದುಂಬು ಭಯಂಕರ ಬಡವು ಕಟ್ಟೊಂದಿ ಎಂದು ಮಲ್ದಿ ಅವನು ಅದ್ರ ಬಗ್ಗೆ ಫೆಸಿಲಿಟಿ ನಾನು ಮಾತಾಡೋದ್ರೆ ಇದೇನು ಗೊತ್ತಿದೆ ಒಂದೇಟಿತ್ತೆ ಇನ್ಶೂರೆನ್ಸ್ ಒಂಜಿ ಪ್ಲಾನ್ ಇದು ಪ್ಲಾನ್ ಬಂದಾಗ ಇರು 15 ವರ್ಷ ಬಿಡ್ದು ಸೈತುಂಡ ಇರ ಕಾಸ್ತಿಕ್ಕು ಇದನ್ನ ಇರು ಎಲ್ಲ ಸೈತುನಲ್ಲ ಅಪ್ಪ ಕಾಸ್ತಿಕ್ಕು ಗೊತ್ತಾಂಡೆ ಒಂಜಿ ವೇಳೆ ಯಾನ್ 15 ವರ್ಷ ಕಟ್ಟೋಡು ದುಂಬು ಈ ಸೈತದ ಇನ್ಶೂರೆನ್ಸ್ ಯಾನ್ ಕಟ್ಟಿನ ಕಾಸು ಮತ್ತೆ ಓಡಿ ಹೋಗ್ಪುಂಡು ಈಸ ಎಲ್ಲ ಓಲ ಮರಗಟ್ಟು ಪೋಯಡ ಎನ್ನ ಕಾಸು ಮತ್ತೆ ಕೆನ್ನ ಏರ್ಬೆ ಬೆಚ್ಚ ಒಂದೇ ಗಂಟು ಒಪ್ಪಿ ನಿನ್ನವ ಎನ್ನವ ಉದ್ದಾರ ಗೋಪಾಲೆ ಮಾರಿ ಇನ್ಸೂರ್ ಅವ್ರ ದುಂಬಿ ಕೆರ್ಪಣ ಅಂತ ಸರ್ ಒಂದು ಆಯ್ತು ಬಗ್ಗೆ ಡೀಟೇಲ್ಸ್ ಫಿಲ್ ಅಪ್ ಮಾಡ್ಕೊಂಡು ಸರ್ ಇರ್ನ ಪುದರ್ ಸರ್ ಗೋಪಾಲೆ ಗೋಪಾಲ್ ಓಕೆ ಗೋಪಾಲ್ ಸರ್ ಇರ್ನ ಬೇಲೆ ದಾತ ಸರ್ ಬೇಲೆ ದಾತ ಮಾಡ್ಕೊಂಡಿಲ್ಲ ಬೇಲೆ ಕೋರ್ದಟ್ಟ ಕೋರ್ದಟ್ಟ ಬಂಡಿಗೆಂಡ ಕೋರ್ದಟ್ಟ ತಪ್ಪ ಯಾನ್ ಒಂದು ಕೋರ್ದ ಬಿಸ್ನೆಸ್ ಬಂಡ ಫಾರ್ಮ್ ಪೂರ ಮಲ್ತದಲ್ಲಿ ಫಾರ್ಮ್ ಉಂಡೆ ಓಕೆ ಕೋರ್ದ ಫಾರ್ಮ್ ಅತ್ತೆ ಸರ್ ಏತ್ ಕೋರಿಂಡು ಸರ್ ಏತ್ ಕೋರಿಂಡು ಅವು ಪಂಡ್ರೆ ಪುಂಜಿ ದಿನಾಲ ತೆಕ್ತಿದಿ ಪುಂಡತಿ ಓಕೆ ಐತೆ ಮಿತ್ ಡಿಪೆಂಡ್ ಅದು ಕೆಲವು ಅಂತ ಸೈಪ ಕೆಲವು ಪುಟ್ಟು ಏನ ಮಲ್ಪು ಪಂಡ್ಲೆಕ್ಕ ಕೋರಿಗೆ ಇನ್ಸೂರ್ ಮಲ್ಪೇರೆ ಪುಂಡ ಅದು ಒಂದು ಕೋರಿಗೆ ಪಂಡೆಂಗಲ್ಲ ಪ್ಲಾನ್ ಆವೊಂದುಂಡು ಸರ್ ಐತೆ ಬಗ್ಗೆ ಪಂಡೆ ಇರ್ನ ಕೋರ್ದ ಅಂಗಡಿ ಸುರುಟ್ಟು ಮನ್ಸೇರ್ನಾಗಿಲ್ ಮಲ್ತದ ಐಡು ಬೊಕ್ಕ ಕೋರಿ ಕರೆಕ್ಟ್
ಓಕೆ ಎಸ್ ಇತ್ತೆ ಊರಿಗೆ ದಾಲ ಇತ್ತಂಡ ಮಿನಿ ಪಂಡೆ ಪನ್ಪೆ ಶೂರ್ ಇದು ಇರ್ನ ಕೋರಿದ ಇತ್ತೆ ಪೋರ್ ಮತ್ತೆ ಪೋರ್ ಮಾಯ್ಬಕ್ಕ ಇತ್ತೆ ಪೋರ್ ಮುಡು ಏತ್ ಕೋರಿಂಡು ಸರ್ ಒಟ್ಟು ಟೋಟಲ್ ಅಯ್ಯೋ ಕೇಂಡಿನ ಕೇಂದ್ರ ದಾಯಿ ಸೈಪು ಕೊಣ್ಣತ್ತೆ ಒಂಜಿ ಪುಟ್ಟನ ಒಂಜಿ ಸೈಯೊಂದು ಉಪ್ಪುಂಡು ಮಾರೆ ಇച്ച ಪೋರ್ ಪಂಡಿಬೊಕ್ಕ ಮುತ್ತುರ್ದು ಸೇಲ್ ಹಾಪುಂಡು ಕೆಲವು ಬರ್ಪುಂಡು ಕೆಲವು ಸೈಪುಂಡು ಏನೇ ಮಲ್ಪುಂಡು ಅವ್ರ ಲೆಕ್ಕ ಜೀವನ್ರಿ ಅಪ್ಪು ಕಾಸು ದಿನವೇ ಒಲ್ಪ ಒಳ್ಪುಂಟು ಓಟೆ ಪೋಪುಂಡಿಂದ ಬಂದ್ರಿ ಅಪ್ಪುಜಿ ಈರು ಸರ್ ಓಕೆ ಸರ್ ಓಕೆ ಇರ್ನೊಟ್ಟು ಬೇಲೆ ಚಾತ ಓಡೆ ಬೋತ ಮಾರೆ ಚಾ ಬಸ್ ಅಲ್ಲ ಮುಲ್ ದೊಂಡೆ ಬಸ್ ಯಾಜೆ ಒಂದು ಉಲ್ಲೆ ಮಾರೆ ದೊಂಡೆ ಮೈತೋ ನಾವೇ ಏನೇ ಬೇ ಪಾಯಸ ನಾವು ಚಾ ಎಡ್ಡುಂಡು ಹೀರೆ ಮಲ್ತಿನ ಅದೇ ಎಡ್ಡುಂಡು ಒಂದು ಚೂರು ಪತನವರ ಆಯ್ತ ಬಗ್ಗೆ ಬರೀ ಅಂದುಲ್ಲೆ ಐಕ್ ಉಲ್ಲೆ ಜಾಗಿಜ್ಜ ಇತ್ತಂಡಿ ಒಯ್ಕೆ ಉಚ್ಚರಿ ಮೂಲ್ ಹೊತ್ತು ಕುಳ್ಳುದು ಮೂಲ್ ಹೊತ್ತು ದೊರೆತದು ಮೂಲ್ ರಡ್ಡು ಜನ ಪಾತೇರ್ನಾಗ ಎನ್ನ ಮರ್ಯಾದೆ ಎಪ್ಪರಿ ಮತ್ತೊಪ್ಪು ನಮ್ಮ ಬೆನಿಗ್ಲು ಅದು ಯಾರು ಮಿತ್ರ ಕುಳ್ಳನ್ನು ಕೊಡ್ತಿ ಬಂದು ಕುಳ್ಕೊಳ್ತೀನಿ ಮೂಲ್ ಕುಳ್ಳು ಮಂಡ್ರದಿಕ್ ಅವ್ರ ಮಲ್ಪರಿ ಮಿತ್ರ ಕುಳ್ಳದಾನಿ ತಿತ್ರ ಕುಳ್ಳದಾನಿ ಮಾರಿ ದೊರೆ ಮೂಲೆತ್ತ ಮಾರೆ ಇರ್ಪಂಡಿ ಓಕೆ ಸರ್ ಇರ್ನೊಟ್ಟು ಕೆಲಸದೊಟ್ಟು ಏತ್ ಜನ ಇಲ್ಲ ಸರ್ ಕೆಲಸದೊಟ್ಟು ಕೆಲಸಕ್ಕೂ ಒರಿ ಬೇಲೆ ಬುಡಿ ಕೊಂಜಿ ಪದ್ರಾಡು ಪೊಂಜೋಲ್ ಸೇರಿ ಓಕೆ ಖಾಲಿ ಪೊಂಜೋಲ್ ಮಾತ್ರ ದೀಪಿನ ಅದೇ ಪೊಂಜೋಲ್ ಅಂತೆ ನಿಯತ್ತು ರುಪ್ಪೇರು ಅಂಚ ಪೊಂಜೋಲೆ ಮಾತ ಮದ್ಮೆ ಆತನೆ ದಾಯ್ ಆಪನ ನಿಕ್ಕಲ್ಲಿ ಎನ್ನ ಇನ್ಸೂರ್ ಮಲ್ಪೇರ ವೈದಿನ ಪೊಂಜೋಲ್ ಇನ್ಸೂರ್ ಮಲ್ಪೇರ ಐದಿನ ಅದ್ ಕೇಳಿ ಸರ್ ಅಂತ ಫುಲ್ ಡೀಟೇಲ್ಸ್ ಇನ್ಸೂರ್ ಮಲ್ಪನ ಸೊ ಓಕೆ ತೆ ಬೇಲೆ ಇರ್ನ ಕೋರ್ದಗಟ್ಟ ಏರಿಯಾ ಬರ್ಸಿ ಗುದ್ದು ಐತಲ್ಲ ಅಂಚತ್ತೆ ಸರ್ ಏರನ್ನ ಬೇಕಿಲ್ಲ ಒಂತೆ ನೆಟ್ಟಿ ಜಾಸ್ತಿ ಕೊಡ್ಪೆ ಕೇಳ ಬರೆದಿವಲ್ಲ ಓಟಿಗೆ ಓಕೆ ಬಿಸ್ನೆಸ್ ಇತ್ತೆ ಇರ್ನ ಇನ್ಕಮ್ ಏತುಂಡು ಸರ್ ಒಂದಿತ್ತೆ ಟೋಟಲ್ ಅಂದಿತ್ತೆ ಕೋರಿದ ಒಂಜಿ ಬಿಸ್ನೆಸ್ ಪನೊಂದುಲ್ಲಾರೆ ತೆತ್ತಿತ್ತೆ ಮಸ್ತ್ ದೀಪುಂಡಿತ್ತೆ ಕೋರಿ ತೆತ್ತಿ ದೀಪುಂಡು ಪಂಡಾರೆ ಅನ್ ಇರ್ನ ಇನ್ಕಮ್ ಏತುಂಡು ಎನ್ನ ಓವರಾಲ್ ಇನ್ಕಮ್ 25 lakhs lakh crores at lakhs ಸಾಬುನೆ ಲಕ್ಷ ನೀಪಿನ ಸಾಬುನ ಒಂದು ಸರ್ಪುದ ಪೊಡಿ ಲಕ್ಷ ಓಕೆ ಸರ್ ಇತ್ತೆ ಕುಡಂಜಿ ಮನ್ನಾಗ ತುಲೆ ಇತ್ತೆ ಇದು ಸುರುಕು ತಿಂಗಳಿಗೆ 2.5 ಲಕ್ಷ ಇನ್ಕಮ್ ಉಂಡತೆ ಐಟಿರಿಗಿತ್ತೆ 1.5 ಲಕ್ಷ ಇರುವಂದೆ ಕಟ್ಯಾರಡ ಇರ್ನ ಇನ್ಕಮ್ 1.5 ಲಕ್ಷ ಕಟ್ಟುಂಡ ತಿಂಗಳು ಏತಾಪುಂಡು ಟೋಟಲ್ ಒಂಜಿ 20 23 25 24 6 7 8 ಒಂದು ವರ್ಷ ಸಾಧಾರಣ 30 ಲಕ್ಷ ಆಪುಂಡು ಸರ್ ಗೊತ್ತಂಡೆ ಒಂದೂವರೆ ಸೇರ್ದೈತೆ 30 ಲಕ್ಷ ಆಪುಂಡು ಶಾತೆ ಕಟ್ಟೋಡು ಬಂದದು ನೂದಿರ್ನದೆ ದಾಲಜ್ಜೆ ಐತಿ ಸರ್ ಹೆಂಗಲ್ಲ ಫಿಕ್ಸ್ ಆಗ್ತದೆ ಇನ್ಸೂರ್ ಓ ಅಂಚನೊಂದು ಒಂಜಿ ಇಟ್ಟಿನಾಗಲೇ ಮಾತ್ರ ಪಾಪದಾಗಲೇ ದಾಲಜ್ಜ ಪಾಪದಾಗ ದಾನ್ ರೋಡ್ ಸೈಟ್ವೆ ನಂಬೆ ಅತ್ತ ಸರ್ ಐತೆ ನಿಕ್ಲಿಗಿತ್ತೆ ಇರಿಗೆ ಇನ್ಕಮ್ ಇತ್ತು 2.5 ಲಕ್ಷ ಉಂಡದೆ ಐ ಕ್ಯಾನ್ ಪನ್ ಇತ್ತೆ 30 ಲಕ್ಷ ಮೀನ್ ಕಟ್ಟಿಯಾರಡ ಇರು ಸೈತ್ ಪಕ್ಕ ಇರ್ನ ಫ್ಯಾಮಿಲಿ ದಿಕ್ಕು ಇರೇ ದಿಕ್ಕುಜಿ ಇರ್ನ ಫ್ಯಾಮಿಲಿ ದಿಕ್ಕು ಯಾನ್ ಇರಿಗೆ ಎಕ್ಕಡೆ ಹೊರ ಬಂಡೆ ಯಾನ್ ಸೈತಿದೆ ನನ್ನ ಫ್ಯಾಮಿಲಿದಾಗಲಿ ಎಡ್ಡೆ ಹ್ಯಾಪಿ ನಂದಾಗಲಿ ಎಡ್ಡೆ ಹ್ಯಾಪಿನೇ ಬರ್ಚೆ ಸರ್ ಇದು ಏನು ಗೊತ್ತಾ ಇದು ಟೋಟಲ್ ಆದಿತ್ತೆ 30 ಲಕ್ಷ ಉಂಟು ನಿಕ್ಕಿಸೆ ಒಂಜಿ ಇಸೆ ತುಳ ಒಂಜಿ ಕುಟುಂಬಡು ಒರಿ ಎಡ್ಡೆ ಓಡಂಡು ಒರಿ ಹಳದಿ ಓಡಂಬೆ ಒರಿ ಹಳದಿ ಓಡ ಸೈತಿನ ಏನ್ ಬೇ ಏಜೆಂಟ್ ಒಯ್ತೆ ಏಜೆಂಟ್ ಬೇ ಕೆರೆ ವೈದಿನ ಏಜೆಂಟ್ ಈ ಜನ ಯಮನ ಏಜೆಂಟ್ ಬೆಚ್ಚದಲ್ಲ ಬೇಯ್ಪದಿನೊಂದು ಗೆಂಡೆ ಗಿಂಡವಿ ಆಯ್ತ ದೊಂದೆ ಮಾಡೋದು ಸಯ್ಯರ್ ಮರ ಕಟ್ಟಾರ ಮೂಲೆ ಗೆಂಡೆ ಹೊಸ್ತಾ ನೆಚ್ಚಿ ಸರ್ ಇನ್ಶೂರೆನ್ಸ್ ಬಗ್ಗೆ ಪಾತ್ರ ಇನ್ಶೂರೆನ್ಸ್ ಬಗ್ಗೆ ಎಂಚಿನ ಇನ್ಶೂರ್ಗೆ ಏನು ಬೋಡ ಅವಕ್ಕೇನು ಜಮಾರೆ ದನಿ ಬೆಚ್ಚಾಚಾರಿ ಚಾಪರ್ ಓಕೆ ಇದು ಏನು ಹೋಲಿತ್ತೆ ಸರ್ ಈ ಕಡೆ ಓಕೆ ಏನ ಹಾಬಿದ ಏನಕ್ಕೆ ಅಂತ ಕರೆಕ್ಟ್ ಇದು ಐಟಿ ಏನು ಎಕಡೆ ಇರೋ ಪಾತಿರಿ ಏನು ಹಾಬಿ ಸರ್ ಇನ್ನು ಹಾಬಿದಾದೆ ಸರ್ ಹಾಬಿಲ್ಲ ಕೋರ್ದಾಗ್ತದೆ
ಓಟತ್ಯ ಕೋರಿದಾಯಿ ಓರ್ದತ್ಯ ಕುದುರೆ ಅದ ಕುದುರೆ ರೇಸ್ದ ಕುದುರೆ ರೇಸ್ ಕುದುರೆ ರೇಸ್ ಮಾಡ್ಬೋರ ಸರ್ ಅಂದ್ಯ ಯಾನು ಮಲ್ಲ ಮಲ್ಲ ಬಿಸ್ನೆಸ್ ಕುದುರೆ ರೇಸ್ ಪಂಡ ಗೊತ್ತಾದ ನಿಕ್ಕೆ ಇಜ್ಜಿ ಸರ್ ಕುದುರೆ ರೇಸ್ ಪಂಡ ಹಾರ್ಸ್ ಪವರ್ ನಾನು ಇದು ಮಟ್ಟ ತೂತು ಜೀರ್ ಪೋತಿನ ಅತ್ತೆ ಹಾರ್ಸ್ ಪವರ್ ಅಂತ ಬಂಡರು ಕುಡಂಚಲ ಮಲ್ಪಲೆ ಅಯ್ಯ ಕುದುರೆದ ಒಂಜಿ ಮುಟ್ಟುನ ಅವು ಉಂದತಿ ಮೇಕೆ ಮೇ ಅನ್ಕೊಂಡು ಅವು ಹಾರ್ಸೆ ಇರಗಿ ಅಂದ ಬಗ ಕುದುರೆ ಅಂಚೆ ಕಲ್ಕುಣತ್ತ ಅತ್ತಿ ತಾನೆ ಎಂಕಲ್ಲ ಕುದುರೆ ಅಂಚಿನ ಕಲ್ಕುಣಪ್ಪ ಈರ್ ಕಲ್ಕಿನ 7 ಕಲ್ಕಿಲ್ಲ ಕಾಣಿತ್ತೆ ಇಂಕಲ್ಲ ಓಲ ಉರಿಸಿತ ಆತನ ಅಂದ ದೊಂಡವೇನೆ ಅದು ಸೊ ಇರೋ ಅವೇ ಸುಯಿಂತು ಒಂದಿತ್ತು ಇವಾಗ ಹಾರ್ಸ್ ಪವರ್ದ ಬರೋದಲ್ಲ ಗೊತ್ತುಂಜ ಅಂದತಿ ಅವು ಕೊಂಡ ಏನು ಗೊತ್ತಾನೆ ಗೇಮ್ ಅವು ಇತ್ತೆ ಅವು ಗೇಮ್ ಇಂಟ್ರೆಸ್ಟ್ ಗೇಮ್ ಅವು ಅದೇ ಅದೇ ಭಯಂಕರ ಬಲ್ಪಟ್ಟಿಗೆ ಏನ ಗೇಮ್ ಸುರುಟು ಪೂರ ಕುದುರೆಯಲ್ಲಿ ಒಟ್ಟು ಬಾಡು ಗೊತ್ತಾಡ ಅಂದಾಜು ಮಲ್ಪ ಸುರುಟು ಪೂರ ಕುದುರೆಯಲ್ಲಿ ಒಟ್ಟು ಬಾಡು ಪೂರ ಮೂಜು ಕುದುರೆ ಬರ್ರಿ ಓಕೆ ಮೂಜು ಕುದುರೆ ಬರ್ತದೆ ಆಯ್ತು ಸುರುತ್ತ ಕೈ ಉಂಡದ ಬಲತ್ತ ಕೈ ಬರ್ತದೆ ಇಂಚೆ ಮಾಡ್ರಿ ಮೂಜು ಒಂಜೆತ್ತೆ ಮೆತ್ತು ಒಂಜಿಂಚ ಪಕ್ಕ ರಬ್ಬಕ್ಕೆ ಇಂಚೆ ಮಲ್ಪರಿ ಅಂಚನೆ ಒರಿ ಎಪಿದೆ ಓರಿ ಲಾಸ್ಟ್ ಅವು ಕುದುರೆ ಒರಿ ಉಂಟಲಿ ಅವು ಕುದುರೆ ಬಾಕಿದ ಕುದುರೆ ಮುಟ್ಟರಿ ಬೊಕ್ಕೊಂಜಿ ಐಟ್ಲ ಉಂಡು ಏನ್ ಮುಗಿದ ಜಪ್ಪ ಐಟಿ ಸಣಮ ಒಂಜಿ ಕುದುರೆ ಸೆಲೆಕ್ಟ್ ಮಲ್ಪು ಇಸ ಓ ಕುದುರೆ ಒರಿಂಡು ಲಾಸ್ಟ್ ಅವಿಯರ್ನ ಇಸ ಒಂಜಿ ಕುದುರೆ ನಾನು ಸೆಲೆಕ್ಟ್ ಮಾಡ್ತೆ ಇಸ ಯಾನ್ ಎನ್ನ ಕುದುರೆ ಬೊಕ್ಕೊಂಜಿ ಕುದುರೆ ಮುಟ್ಟು ಅವು ಕುದುರೆ ಮುಟ್ಟದು ಅವಳ ಉಂದುಲ ಇಂಚೆ ಕೈ ವಸ್ತು ಬಲ್ಪರಿ ಕೈ ವಸ್ತು ಬಲ್ಪರೆಗ್ ಬೊಕ್ಕೊಂಜಿ ಕುದುರೆ ಮುಟ್ಟರಿಗೆ ಅವು ಟೊಂಕಾಟತಿ ಟೊಂಕತ್ತಿಂಬೆ ಅವು ಬಲೆ ಆಟಂಬೆ ಅವು ಕುದುರೆ ಮುಟ್ಟುಂಡ ಅವು ಕುದುರೆ ಮುಟ್ಟಿ ಬೊಕ್ಕ ಅವ್ರ ಅಡ್ಡು ಕುದುರೆ ಬೊಕ್ಕೊಂಜಿ ಕುದುರೆ ಮುಟ್ಟರಿ ಬೊಕ್ಕೊಂಜಿ ಕುದುರೆ ಬೊಕ್ಕೊಂಜಿ ಕುದುರೆ ಬಲ್ಪುಂಡದ ಅವು ಕುದುರೆ ಮುಟ್ಟರಿ ಬೊಕ್ಕ ಅವು ಮೂಜಿ ಕುದುರೆ ಮೂಜಿ ಕುದುರೆ ಒಂಜಿ ಕುದುರೆ ತತ್ತೆ ನಿಂದಾಂಡ ಬೊಕ್ಕೊಂಜಿ ಕುದುರೆ ಬತ್ತ ಬಾಟೆ ಸೇರಾಮಿ ಆ ಕುದುರೆದ ಬೊಬ್ಬೆ ಐಕ್ ಬೊಕ್ಕ ಮೂಜಿ ಕುದುರೆ ಕುಡ ಬತ್ತು ಮುಟ್ಟಣಿಯ ಕುಡ ಜಾಯಿಂಟ್ ಅಂಚನೆ ಒಂಜೊಂಜಿ ಕುದುರೆ ಒಂಜೊಂಜನ್ ಮುಟ್ಟು ಲಾಸ್ಟ್ ಗೋ ಕುದುರೆ ಒರಿಯುಂಡು ಅವನ್ ಸರ್ ಒಂದು ಎಂಕೊಂದು ತೂನ ಜ್ಞಾನ ಶಾಲೆ ಬಲೆ ಆಟಕ್ಕೆ ಹೋಗ್ಬಂದು ಅಂಚನೆ ಆಂಡ ಬೇತೆ ಒಂದೊಂಚೂರು ಚೇಂಜಸ್ ಉಂಟು ಮಗ ಗೊತ್ತಾಂಡ ಅಂದೆ ಓಕೆ ಸರ್ ಸೊ ಇದು ಡೈರೆಕ್ಟ್ ಕುದುರೆಗಿದಲ್ಲ ಉಂಡ ನಾನು ಕುದುರೆ ಇದ್ದೆ ಅವತ್ಯ ಇನ್ಸೂರಿಯ ಇನ್ಸೂರ್ ಉಂಟು ಸರ್ ಯಾಕೆ ಪಂಡೆ ಕೋರ್ದೆಕ್ಲ ಒಂಜಿ ಪ್ಲಾನ್ ಮಲ್ತೊಂದುಲ್ಲ ಸೊ ಕುದುರೆಗ್ಲ ಎಂಕ್ಲು ಮಲ್ತೊಂದುಲ್ಲ ಇತ ತೂಕ ಏನ ಆಪುಂಡು ಉಂಟು ಮಲ್ತ ಬಗ್ಗೆ ಏತ ಆಪುಂಡು ತೂಕ ಹೆಚ್ಚಿನ ಆಪುಂಡು ಅವಂದೆ ಸೊ ಮಲ್ಪಂದೆ ಊಲ ಸೊ ಓಕೆ ಅಂತ ಇರ್ನ ಮಿನಿ ಇನ್ಸೂರೆನ್ಸ್ ಮಲ್ಪರಂಡೆ ಏತ್ ಕಟ್ಟಡ ಎಂಕ್ಲೆ ಯಾನ್ ಪಂಡೆ ಇನ್ಕಮ್ ಎತ್ತುಂಡು ಸರ್ ಅರಡ ಬನೊಚ್ಚಿ ಬಜಿ ಬಿಟ್ಟಾಸೆವು ಉಂಡು ಸಾಧಾರಣ ಒಂಜಿ 10-15,000 ಮಟ್ಟ ಉಂಡು 15,000 ಮಟ್ಟ ಉಂಟದೆ 15,000 ಕೊರ್ಪೆ ಬೊಕ್ಕ ಕಿಸಕ್ಕೆ ಎತ್ ಕೈ ಬಾಡು ಎಂದು ಪಂಡ್ರೆ ಸಾಧ್ಯ ಅಯ್ಯೋ ವಾ ಮರಿ ಸೆಟ್ ಗೊತ್ತಿನ ತೆಲ್ಕೆ ಮಾರಿ ಇರ್ದಾಯ್ತು ಇಂದ ಆ ಕೂಡ ಚಾಚಪ್ಪೆ ಹಾಕೊಂಡು ಮಂಡದು ಕೂಡ ಪೋಡಿ ಚಾಮಲ್ ತರಲ್ಲಿ ಏರ್ಲ ಓಲೋಲು ಪೊಡವಲೆ ಉಳೆ ಪೊಡ ಇಚ್ಚ ಏನು ನಿಕ್ಕೆ ಏನು ಬರೋದು ಐತೆ ಇನ್ಶೂರೆನ್ಸ್ ತ ಪುರಾಣ ಐತೆ ಎಂಕ ಐತೆ ನೀಗಳು ಪಾತಿರ ಓಲೋಲು ಕೊಂಡಪ್ಪ ಇತ್ತೆ ತೂರ್ನಾಗ ಇತ್ತೆ ಇರ್ನ ಪೊಪ್ಪನ ಪುದ ದಾತೆ ಸರ್ ಪಪ್ಪದ ಈಗ ಅತ್ತೆ ಪೊಪ್ಪ ಮೇನ್ ಸರ್ ಪಪ್ಪ ಪೋದ ಆತುಂಡು ಪೊಪ್ಪ ಪೋದಾತನೆ ಪಪ್ಪ ಪೋದ ಆತುಂಡು ಬಚ್ಚಿ ಎನ್ನ ಅಂದಾಜಿದ ಪ್ರಕಾರ ಎನ್ನ ಪೋಯ್ಬಕ್ಕ ಎರೆಗು ಬೋರ್ಡಿಂದ ಅವಕ್ಕೇನುನ್ನ ಪ್ರಶ್ನೆನಿಗ ಅಂದ ಇತ್ತೆ ತುಲೆ ಏತ್ ಕಾಲದಮ್ಮ ಯಾನ್ ಫಸ್ಟ್ ಪಿಯುಸಿ ಮಾಡ್ತೆ ಸರ್ ಫಸ್ಟ್ ಪಿಯುಸಿ ಡಿಗ್ರಿ ಮಲ್ಪ ಫಸ್ಟ್ ಪಿಯುಸಿ ಅದು ಫಸ್ಟ್ ಪಿಯುಸಿ ಮಲ್ತ ಡಿಗ್ರಿ ಮಲ್ತೆ ಡಿಗ್ರಿ ಮಲ್ತ ಕೂಡ 4 ಡಿಗ್ರಿ ಕೂಡ ಒಟ್ಟು ಸೇರ್ಪಾದಿ
ಐಕೇನಿ ಕಿಂಚಾತಿ ಅಂದ್ ಐಕೇನಿ ಇಂಬೆ ಕಿಂಚಾತಿ MSW ಮಲ್ತೆ ಅವು. MSW ಮಲ್ತದೆ M.Com ಮಲ್ತೆ M.Com ಮಲ್ತದೆ MBA ಮಲ್ತೆ ಡಿಗ್ರಿ ನಮ್ಮ ಪೂರ ಅಂಬೇಡಿ ಪುನಿ ಡೈರಿ ದೀಪ ಐತೆ ಡಿಗ್ರಿ ಪೇರದ ಅವ್ವ ಒಮ್ಮೆ ಇಂಬೆ ಅವೇ ಮಲ್ತು ಪುಟ್ ಬಕ್ಕಿ 15,000 ಕಟ್ಟುವರಡ ಎಟ್ಟ ಇನ್ಕಮ್ ಉಂಟು ಸರ್ ಇವ್ರು ಸೈತಿ ಕೊಡ್ಲಿ ನೆಕ್ಸ್ಟ್ ದಿನನೇ ಅವ್ ಕಾಸಿರ್ನ ಇಲ್ಲಡುಪು ಇಲ್ಲಿ ನಾನು 3 ಮರ ಕಟ್ಟು ಕೆರ್ರೆಗೆ ಬೈದಿನ ಅಂದ ಕೆರ್ರೆಗೆ ಬೈತಿ ಅದು ಸರಿ ಕುಲ್ಲೆ ಸರ್ ನಾನು ಆಯ್ತು ಬಗ್ಗೆ ಪನ್ಪೆ ಸರ್ ಡೀಟೇಲ್ ಅದು ಪನ್ಪೆ ತುಲೆ ಒಟ್ಟು ಯಾನ್ ಸೈತದೆ ಎನ್ನ ಬುಡದಿ ಮೂಲ ಬೊಲ್ದುಗುಂಟು ಮಾಡಿ ತಿರ್ಕೊಂಡಿದ್ದೆ ಈ ಬೈದಿನ ತಮ್ಮೆ ಸೈತಿನ ಈ ಏರ ಒಚ್ಚೋದಿನ ಎಂಕಲ ಅವನಿನ ಎನ್ನ ಕಡಪಡ್ತೀನಿ ಅಂದಿಯರ ಇದು ಸರ್ ನನ್ನ ಚಾಮಿನಿ ಕೇಂದ್ರ ಐಕೊತ್ತು ಎಲಿ ಬಸ್ಸನ್ನು ಮಾಡ್ದು ಅಂಜನೆ ಮಂತ್ ಪಣಪ್ಪ ಆಯ್ ಪೋಡು ಆಯ್ ಇನ್ಸೂರೆನ್ಸ್ ನಮ್ಮ ಪೋರೋಡ ಆಯ್ ಬತ್ತಿ ಕೊಡು ರಿಂಗ್ ಸರ್ ಹಲೋ ಹೌದು ಮೇಡಮ್ ಹೇಳಿ ಹಾ ಯಾವುದು ಗಂಡ ಅಲ್ವಾ ಬಂದೆ ಈಗ ಬಂದೆ ಮಕ್ಕಳಿದ್ದಾರಾ ಮನೆಯಲ್ಲಿ ಬಂದೆ ಮೇಡಮ್ ಮಕ್ಕಳೆಲ್ಲ ಗಂಡ ಇಲ್ಲ ಹೌದು ನಾ ಬಂದೆ ಟೋಟಲ್ ಆಗಿ ನೀವು ಫ್ರೀ ಇದ್ದೀರಲ್ಲ ಈಗ ಓಕೆ ಡನ್ ಓಕೆ ಇಲ್ಲಪ್ಪ ನಾನೆಂತ ಗೊತ್ತುಂಟಾ ನಾನು ಇಲ್ಲಿ ಒಂದು ಕ್ಲೈಂಟ್ ಅಲ್ಲೇ ಮಾತಾಡ್ತಿದ್ದೇನೆ ಹೌದು ಇಲ್ಲ ಎಂತ ಹೇಳುದು ಆಯ್ತು ನಾನು ಮತ್ತೆ ಮಾತಾಡ್ತೇನೆ ಮೇಡಮ್ ನಾನು ಈಗ ಬಂದೆ ಮರಗಟ್ಟರಿ 15 ನಿಮಿಷದಲ್ಲಿ ಬರ್ತೇನೆ ಇವ್ರೆ ಒಬ್ರೇ ಇದ್ದೀರಲ್ಲ ಓಕೆ ಇಮ್ಮೆನ ಚಿತ್ತನ ಬುರ್ನಸಲ್ ಇತ್ತಿನಗಲು ಕುಟುಂಬ ಬುರ ಆಳ ಎನ್ನ ಬುಡಿದ ಬಿದ್ದೆ ಬೈಜಲ್ಲತ ಅವಳು ಟಿವಿ ಉಂಡತ್ತ ಸೀರಿಯಲ್ ಇದು ಬಲ ಅದ ಪಿದೆ ಬರ್ಪಿಜ ಅವಿನ ತಗೊಂಡ್ರಲ್ಲ ಸರ್ ಅಂತ ಸರ್ ಐತೆ ಮೇಡಮ್ ಒರ್ತಿರ್ಲಿ ದಾಕೆ ಪನ್ನಾಗ ಅಲ್ಲ ಕಂಡನಿಗೆ ಇನ್ಶೂರೆನ್ಸ್ ಮಿತ್ತ ನಂಬಿಕೆ ಐತಿ ಜೋಕ್ಲಿಗೆ ನಂಬಿಕೆ ಐತಿ ಜೋಕುಲೆಗ್ಲೆ ಇಂಚುದ ಮಿತ್ತ ನಂಬಿಕೆ ಜಿ ಜೋಕುಲ್ನ ಅಮ್ಮೆರೆಗ್ಲೆ ಇಂಚುದ ಮಿತ್ತ ನಂಬಿಕೆ ಬೊಕ ಬುಡದಿಗೆ ದಾನಿ ನಿನ್ನ ಮಿತ್ತ ಆತ್ಲ ನಂಬಿಕೆ ಅದು ಸರ್ ಕೇಳ ಸರ್ ಅಪಾರ್ಥ ಮಲ್ತೊರೊಚ್ಚಿ ಇತ್ತ ದಾದ ಪನ್ನಾಗ ಇನ್ಶೂರೆನ್ಸ್ ಮಿತ್ತ ಆಗಲೇ ನಂಬಿಕೆ ಐತಿ ಜೋಕ್ಲೆ ನಂಬಿಕೆ ಐತಿ ಅಂಚಾರು ಒರ್ತಿ ಒಪ್ಪನಿಗೆ ಅನ್ಬೋದು ಇನ್ಶೂರೆನ್ಸ್ ಮಲ್ಪನು ಓ ಅಂಚಂಡ ಅಲ್ಲ ಕಮ್ಮಿ ದಾಲತ್ತು ಒಂದು ಕಣನಾಗ ಇನ್ಶೂರೆನ್ಸ್ ನಂಬಿಕೆ ದಯಾಗಿದ್ದೀನಿ ಪಣ್ಣಾಗ ಆಗ ಸೈಯರೆ ಮನಸ್ಸಿಜ್ಜಿ ನಂಬಿಕೆ ಆಯಗ್ಲ ಸೈಯರೆ ಮನಸ್ಸಿಜ್ಜಿ ಜೋಕ್ಲೆಗ್ಲ ಸೈಯರೆ ಮನಸ್ಸಿಜ್ಜಿ ಇಂಬೆ ಕಂಡನೇನ್ ಕೆರ್ರೆ ತುಪ್ಪಿನಿ ಆಲ ಜೋಕ್ಲೆನ್ ಕೆರ್ರೆ ತುಪ್ಪಿ ಬೊಕ ಮೊಕಲೆಗೆ ಏರ್ ಸೈತಂಡಲ್ಲ ನೆಕ್ಕಲಿಗೆ ಲಾಭತ ಇರಲ್ಲ ಅದು ಸರ್ ಚಾ ಚಪ್ಪೆ ಹೌದಲ್ಲೇ ಕಾಲೇಜು ಒಂದು ಒಳ್ತಿರ್ಬತ್ತೀನಿ ಕುಜ್ಜಾಲಿ ಸರ್ ಕೂಜಲ್ ಹೊಲ್ತಿ ಅಂದೆ ಆಯ್ನ ಮಂಡರ್ ಪಾದರೆ ಪುನ ಕುಜಲ್ ಹೊಲ್ತಿಯ ಒಂದು ವೈರಸ್ ಇರುತ್ತೆ ನಾನು ವೈರಸ್ ಅತ್ಯ ನಿನ್ನ ಮಂಡರೆ ಕುಜಲ್ ಬುಲೆವುಜಿ ఒక వైరస్ నుంచి బులేవును అందత వైరస్ రోల్తి అహు వల్ల ప్రతి బరయ్య అవుతుంది వైరస్ బత్తిప్పు బత్తిప్పు ఇక్కడ చా వైపున సౌండ్ గింది ಗೊತ್ತಂಡ ಇದು ದಾದನ ಸ್ಪೆಷಲ್ ನಿನ್ನಲ್ಲೋ ಇನ್ಸೂರ್ ಮಲ್ತ ಮಿನೆಟ್ ಇದೆ ಇನ್ಸೂರೆನ್ಸ್ ಬಗ್ಗೆ ಪಾತ್ರಿಗೆ ಸರ್ ಸರಿ ಅಲ್ಲಿಗೆ ಬಂದೆ ಇದು ಶಿವನಿಗೆ ಇದು ಇನ್ಸೂರೆನ್ಸ್ ಬಗ್ಗೆ ಅಲ್ಲೇನ ವಿಷಯ ಮೂಲ ಎರಡನೇ ವಿಷಯ ಪಾತ್ರ ಬೈದ ಅವು ಪಾತ್ರದ ಸೀದಾ ನಡ ತುಂಪು ಸೊ ಇದು ಟೋಟಲ್ ಅದು ಇರಿಗೆ ಇಂಟ್ರೆಸ್ಟ್ ಉಂಟು ಇದ್ದೆ ಸರ್ ಇದು ಇಂಟ್ರೆಸ್ಟ್ ಉಂಟು ಸರ್ ಇರಿಗೆ ಹೆಂಗೆ ಇಂಟ್ರೆಸ್ಟ್ ಇತ್ತು ನೆಟ್ಟೆ ರಡ್ ಜೋಕಲಾತೀನಿ ಮಾರೆ ಹತ್ತು ಸರ್ ಇನ್ಸೂರೆನ್ಸ್ ಕಟ್ಟರೆ ಇಂಟ್ರೆಸ್ಟ್ ಉಂಡೆಗೆ ಇನ್ಸೂರೆನ್ಸ್ ಎಂಚಿನಕ್ ಮಾರೆ ತುಲ ಇದು ಟೋಟಲ್ ಅದು ಎಂಕ್ ಬೋಡಾಯ್ನ ಕೋಟಿ ಕಟ್ಲೆ ಆಸ್ತಿ ಪಾಸ್ತಿ ಅರೆ ಗೀನೆಕ್ ಮಾರೆ ಇನ್ಶೂರೆನ್ಸ್ ತುಲ ಯಾನ್ ಇಸ್ ಎನ್ನ ಇಟ್ ರಡ್ಡೆ ಪರ್ಸೆಂಟ್ ಇಮ್ಮೆನ ಬುದ್ದಾಡು ಬಾರೆ ಕೊರ್ರಿ ಹೇಳಲ್ಲ ಇಮ್ಮೆನ ಪುಲ್ಲಾಡ್ಲಿಕ್ಕುള്ള ಒಂದು ತಿನ್ಪಿನ ತುಂಡ ಐತಿ ಅಂಡ ಕೊರ್ಪುಜರ ಅವು ಮೇನ್ ಪಾಯಿಂಟ್ ಅವು ಕೊರ್ಪುಜರ ದಾಯ ಎನ್ನ ಮಗನ ಯಾನ್ ಕೊರ್ರೆಗು ఆయన పేర్లదా ఇంబే ఆల్ సార్ ఓకే సరే ఇది షుగర్ ఉండే బీపీ ఉండే ఇంజిన్ ఉండే సార్ ఎంకి ఏడ్స్
ಅಂಚನೊಂದು ಇನ್ಶೂರೆನ್ಸ್ ಆವಂದು ಸರ್ ಇವ್ರು ಎಲ್ಲೆಲ್ಲ ಸೈಪರ ಅಂತ ಸಾಯ್ತು ಗೊತ್ತೇ ಬೊಕನಿಕ್ಕೆ ಏನೇ ಬೇ ಬನ್ನ ತುಲ ಬನ್ನ ಕನ್ನ ಎದ್ದ ಸಾಯ್ಬೇಕೇನೊಂದು ಇತ್ತಕ್ಕೇನೊಂದಿಲ್ಲ ನಿಕ್ಕೆ ವಾಸಿ ಕೊಂಡು ಬಂದು ಸೀಕೇಂದ್ರ ಬೈತೀನಿ ಬಿಪಿ ಏತುಂಡು ಸರ್ ಏತು ಪೋಪುಂಡಿರ ಬಿಪಿ ಏತು ಎಕಡಿಂಚಿ ಗೊತ್ತಾಗ್ತೀಯ ಕೂಡ ಕೇನೋಂಡಿ ದಿನಾಲ ಕಾಂಡೆ ಒಂಜಿ ಆಯಕ ಬಿಪಿ ಏತು ಎಕಡಿಂಚಿ ಗೊತ್ತಾಗ್ತೀಯ ಆಗ ಕೂಡ ಕೇನೋಂಡಿ ಬಿಪಿ ಏತು ಆಯಕ ಕಾಮೋಡ ಬಿಪಿ ಏತು ಆಯಕದಲ್ಲ ಹೆಚ್ಚು ಕಮ್ಮಿ ಅಂಡೆ ಎನ್ನ ಕೈಟ್ ಹೋಗ್ಪುಣ್ ಬೇ ಇರಡ್ ಜಾಸ್ತಿ ಬಿಪಿ ಪುನಿ ಜನ ಕಂದದೆ ರಾಜನ ಮರ ಕಟ್ಟನ್ನು ಎನ್ನ ಕೈಟ್ ಕಾಸು ಹೋಗ್ಪುಣ್ ಈ ತಡೆತು ಸರ್ ಇತ್ತೆ ಬಿಪಿ ರಿಗೆ ಇಜ್ಜಿ ಕುಟುಂಬ ದೇವರದ ಐಟಿ ಎರೇಕ್ಲೆ ಸರ್ ಶುಗರ್ ಉಂಡೆ ಸರ್ ಶುಗರ್ ಉಂಡವಳು ಡಬ್ಬಿ ಇದ್ದು ಕಾಲ ಮಂಡೆ ದೊರಕುಂಬೆ ರದ್ದಿಗೆ ಉಂಡು ದಾನಿ ಕತಾರಡ ಕೊನೋಡ ఆయన ಪಿಜಿನೇ ತಿಂದು ಬೋಡ್ ಮೂರು ಅದು ಅಂಚ ಅತ್ತು ಸರ್ ಶುಗರ್ ಪಂಡ ಕೆಲವು ಶುಗರ್ ಬರೋಪ್ಲತೆ ಅಂಚಕ್ಕೆ ಹಿಂದೆ ಶುಗರ್ ಇದ್ದದೆ ಶುಗರ್ ಟೆಸ್ಟ್ ಮಲ್ಪೋನ ಪಟ್ಕೆ ಮೈಪೋಡ ಟೆಸ್ಟ್ ಮಲ್ಪೋನ ಓಕೆ ಓಕೆ ಡನ್ ಇರೆ ಕಿಡ್ನಿ ಕಲ್ಲಾತನ ಸರ್ ಕಿಡ್ನಿ ಕಲ್ಲಾತಂದ ಇಲ್ಲು ಕಟ್ಟುವನ ಬೋಡ ಸೈಜ್ ಗಲ್ಲು ಬೋಡ ಬೋಡ ಅಂಚತ್ತ ಸರ್ ಟೋಟಲ್ ಅದ ಒಬ್ಬರು ಮೇನ್ ಒಂದು ಬೋರ್ಡು ಅಂಚದ ಉಪ್ಪನಾಗ ಸರ್ ಅದಾಗ ಒಲ್ಪ ಪತ್ತುನ ಸರ್ ನಿಕ್ಕು ಪತ್ತುನ ಅತ್ಯನ್ ಪತ್ತೋಡ ಅದಷ್ಟು ಸರ್ ಚೂರ ಇಂಚಿನ ಜಾಗ ಪತ್ತು ತುಲ ನಿನ್ನ ಫ್ಯಾಮಿಲಿ ತುಂಬು ಬೋರೆ ಬಲ್ಲಿ ಮಗ್ಗ ಇನ್ನ ಕವರ್ ಇಡಿಗೆ ಉಂಟು ನಾನು ಒಂದು ಸರ್ ಇನ್ಶೂರೆನ್ಸ್ ಬಗ್ಗೆ ಪಾತ್ರ ಸೊ ಡೀಟೇಲ್ ಅದು ಬೋರ್ಡು ಸರ್ ಡೀಟೇಲ್ ಅದು ಏನೇ ಎನ್ನ ಪುನನೆ ಕೊನೊಬ್ಬ ನನ್ನ ಮಾರೆ ಅದು ಸೈಟ್ ನಿನ್ನ ಕಾಂಡಲ ಕದಿ ಎರ್ನ ಮೊನೆ ತೂತೆ ಡೌಟಿ ನೀ ಕಾಂಡಡಿಂಚಿ ಏನಾಡಲ್ಲ ಬೇಲೆ ಮಲ್ತಾನ ಅಲ್ತೆ ಚಾಕನತ್ತು ಮೂಲ್ದಿ ಇದು ಬೋತ ತೌಪುರ ಏರು ಕ್ಲೀನ್ ಮಲ್ಪು ತುಳ ಧೂಳು ಪುರ ಒಂತೆ ಕ್ಲೀನ್ ಸರ್ ಸರ್ ಚೂರು ಆಯ್ತಾ ಬಗ್ಗೆ ಚೂರು ಪಾತ ಬಕ್ಕ ಬೋರ್ಡ್ ಸರ್ ಏನ ಗೊತ್ತಂಡೆ ಈ ರೀತಿ ತಿಂಗಳಿಗೂ 6,000 ರೂಪಾಯಿ ಕಟ್ಟಿಯಾರಡ 15 ವರ್ಷ ಬುಡ್ದು 30 ಲಕ್ಷ ತಿಕ್ಕೊಂಡು 30,000 30 ಲಕ್ಷ ಇರ್ ಸೈತಿ ಬಕ್ಕ ಸೈತಿ ಬಕ್ಕ ಇರ 30 ಲಕ್ಷ ಇತ್ತೆ 5,000 ರೂಪಾಯಿ ಕಟ್ಟೋಡು ತಿಂಗಳಿಗೂ ಬಕ್ಕ 15 ವರ್ಷಕ್ಕೆ 3 ಲಕ್ಷ 15 ವರ್ಷ ಹೋದು 30 ಲಕ್ಷ ತಿಕ್ಕೊಂತಾರೆ ಇರಿ ಸೈತಿ ಬಕ್ಕ ನಮ್ಮ ಕಟ್ಟಿನ 3 ಲಕ್ಷ ಆಪಿನ್ ಇವ್ರೊಂದು ಕೆಲಸ ಅಲ್ಪೋರ ಹೆಂಗಿತ್ತೆ ತಿಂಗಳು 5,000 ರೂಪಾಯಿ ಕೊರ್ಲೆ ಈರೊಂದು ತಿಂಗಳು ಅದಕ್ಕೆ ಇದು ಕಠಿಣ ಇತ್ತು 3 ಲಕ್ಷ ರೂಪಾಯಿ ಆಪನ್ ಏನ್ ಸೈತಿ ಬಕ್ಕ 30 ಲಕ್ಷ ತಿಕ್ಕೊಂಡತೆ ಅವು ಈರ ದಿವಲ್ಲಿ ಸರ್ ಎರಡ ಪಾತಿರ್ದಲ್ಲ ಪ್ರಯೋಜನ ಐತಿ ಸರ್ ಲಾಸ್ಟ್ ಇರ್ದಾದ ಮಲ್ಪೋರ್ ಸರ್ ಇನ್ಶೂರೆನ್ಸ್ ಕಟ್ಟುವರ ಇದ್ದೆ ಸರ್ ಇದೆ ಟೋಟಲ್ ಅದಿಂಚ ಮಲ್ಪುವರಿಗೆ ಟೋಟಲ್ ಅದು 30 ಲಕ್ಷ ತಿಕ್ಕೊಂಡು 30 ಲಕ್ಷ ಟೋಟಲ್ 30 ಲಕ್ಷ ಅನ್ನೋದು 30 ವರ್ಷ ಇಂಚಿನ ಕ್ಲಿಂಪುರ ಜೀವನದರತಿ ಕೆಲಸ ಹೆಚ್ಚು ಕಮ್ಮಿ ಆತನ ಮಾರೆ ಅಂದವೇ ಪಕ್ಕಡ ಇನ್ಸೂರ್ ಇತ್ತೇನೆ ಪಾಸ್ ಆತು ಪಾಸ್ ಆತನೇ ಎಡ್ಡೆ ಇತ್ತು ನಂದು ಕರೆಕ್ಟ್ ಓಕೆ ಇನ್ಶೂರೆನ್ಸ್ ಇತ್ತು ಯಾನ್ ಯಾಕಡೆ ಬಂದಿದೆ ದಾಗಿ ಜೀವನದ ಇಂಚಿನಾಗಲೇನೆ ಕುಡಂಗಿ ಇನ್ಸೂರ್ನ ಪಾಸ್ ಆತು ಮಾರೆ ಜಸ್ಟ್ ಮಿಸ್ ಬಿರಿಯಲ್ ಪೋಯಿನ್ ಉಲೈ ಪೋನತ ಅದು ಉಲೈ ಪೋಡು ಸರ್ ವಡೆ ಬೋದು ಕುಡ್ಪುಲ ಉಲೈ ಬಸ್ಸು ಉಲೈ ಬೋಲಿ ಸರಿ ಓಕೆ ಸರ್ ಇತ್ತೆ ಲಾಸ್ಟ್ ಒಂದು ತಂದ್ಬಿಡ್ತೆ ಸರ್ ಇತ್ತೆ ಹೀರೋಯಿನ್ ಏನಿಲ್ಲ ಈ ರೀತಿ ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಬಿಸ್ನೆಸ್ ಮ್ಯಾನ್ ಓಕೆ ಬಿಸ್ನೆಸ್ ಕೋಟಿ ಗಟ್ಟಲೆ ಬಿಸ್ನೆಸ್ ಇನ್ಕಮ್ ಬರೋದೇ ಉರ್ಕೊಂದುಂಡು ಉರ್ಕೊಂದು ಉಪ್ಪುನಾಗನೆ ಇದು ಸಡನ್ಲಿ ಲಾಸ್ ಆಯರಿಂದ ಇವಾಗ ನಾಲೆಜಿಂದ ಇನ್ನ ಫ್ಯಾಮಿಲಿ ದಕ್ಕಲೆ ಏರ್ ತೂಪೇರ್ ನಾವಡೆ ಏನ್ ಬರ್ಪೇರ ಹಾರ್ಟ್ ಅಟ್ಯಾಕ್ ಆവുന്നുണ്ട് ಈ ಬಗ್ಗೆ ಚೂರುಂದ್ಲೆ ಇಮ್ಯಾಜಿನೇಷನ್ ಇಮ್ಯಾಜಿನೇಷನ್ ಇದು ಟೋಟಲ್ ಅದು ಈ ರೀತಿ ಬಿಸ್ನೆಸ್ ಮ್ಯಾನ್ ಲಾಸ್ ಹ್ಯಾಂಡ್ ಬಂದು ಈ ರೀತಿ ಹಾರ್ಟ್ ಅಟ್ಯಾಕ್ ಆಯ್ಬೇಕ ಫ್ಯಾಮಿಲಿ ಜೋಕ್ಲಿಕ್ಕೆ ಏರುಲ್ಲೇರು ಯಾನುಲ್ಲೆ ಇದಾಯಿ ಇನ್ಸೂರೆನ್ಸ್ ಉಂಟು ಇನ್ಸೂರೆನ್ಸ್ ಉಂಟು 30 ಲಕ್ಷ ಕಟ್ಟಿಯಾರಡ ಆ ಟೈಮ್ ಆ 30 ಲಕ್ಷ ನಿನ್ನ ಫ್ಯಾಮಿಲಿ ತಿಕ್ಕೊಂಡು ಯೋಚನೆ ಮಲ್ಪಲೆ 30 ಲಕ್ಷ ಇರ್ನ ಫ್ಯಾಮಿಲಿ ದಿಗ್ಬೇಕ ಈರ್ ಹಾರ್ಟ್ ಅಟ್ಯಾಕ್ ಆದ ಸೈತಾಡ ಮಲ್ಲೆ ಜಿಂದಾಪ್ ಎಂಚ ಅದ ಒಂಚೂರು ಸೈತಿನಂಡಲ್ ಸಮಾಧಾನ
ಸೊ ಇದು ಕಟ್ಟೋರಿ ಇದು ಮಲ್ಪುಗದೆ ನಾನು ಏಕಿ ಬಂದ್ಬಿಡಿ ಇದು ಕೆಲವು ಜನ ಈ ಏನನ್ನ ಇತ್ತನೇ ಹಾರ್ಟ್ ಅಟ್ಯಾಕ್ ಮಲ್ಪದು ಅಂತ ಮಾರೆ ಮುಂದೆ ನಿಕ್ಕು ಸುರುಟೆ ಬಂದಿದ್ದಾನೆ ಸನ್ನಿಯ ನಿಕುಲ್ ಕೇಂದ್ರ ಬಿಟ್ಟು ಜರತೆ ಇರು ಯಾ ಪನ್ನೆದಾಲ ಕೇನ್ವರ್ ನಿಕುಲು ಯಾನ್ ಮಸ್ತ್ ಜನಕ್ಲೆ ಪನ್ಪಿನಿ ಇನ್ಶೂರೆನ್ಸ್ ಏರ್ಲ ನಂಬುಜಿರ್ ಸರ್ ಪ್ರತಿಯೊಂದು ಇರ್ಲಡ್ಲೆ ಇನ್ಶೂರೆನ್ಸ್ ಇಜ್ಜಿ ಪ್ರತಿಯೊರಿಲ್ಲ ಮಲ್ಪೊಡಿ ಮಲ್ಪುಡಪ್ಪ ಈ ಪನ್ನೆ ತುಂಡ ಮಲ್ಪೊಡಿಂದ ಆಪು ಅನ್ನ ಹೆಲ್ತ್ ಇನ್ಶೂರೆನ್ಸ್ ಬೋಡು ಮತ್ತು ಪ್ರತಿಯೊಂದು ಇನ್ಶೂರೆನ್ಸ್ ಬೋಡು ಇದು ಪ್ರತಿಯೊಂದು ಜನಕ್ಲ ಇನ್ಶೂರೆನ್ಸ್ ಇಜ್ಜಿಡ ಏಂಚಿನ ಹಾರ್ಟ್ ಅಟ್ಯಾಕ್ ಆಗ್ಬೇಕು ಐದು ಸೈತಡಿ ಏರುಲಿರ ಫ್ಯಾಮಿಲಿಗೆ ಐತು ಒಂಜಿ ಮಟ್ಟಕ್ಕೆ ಹೋಗಿ ಒಂದೊಂಜಿ ಮಲ್ಪುಂಡು ನಮಗೋಸ್ಕರ ಯಾಕಂದ್ರೆ ಇನ್ಶೂರೆನ್ಸ್ ಮಲ್ಪು ಐತು ಟೋಟಲ್ ಅಂಚ ಬಂಡದ ಪೂರ ಇನ್ಶೂರೆನ್ಸ್ ನಂಬಲೆಕ್ಕ ಇಜ್ಜಿ ನಂಬಲೆಕ್ಕ ಐತಿ ಪಣ ಏನನ್ ನಂಬಲೆ ಸರ್ ಏನನ್ ನಂಬಲೆ ಎಡ್ಡೆ ಇನ್ಶೂರೆನ್ಸ್ ಏಜೆಂಟ್ ಯಾನ್ ಇತ್ತೆ ಕೂಡ ಏರ್ನ ಫ್ಯಾಮಿಲಿ ದಕ್ಕಲೆ ಏರ್ಲೆ ಅಂತೇಳಿ ಏನನ್ ಲೆಪ್ಲೆ ಏನಾಗ್ಲಿ ಮಲ್ಪೆ ಓಕೆ ಡನ್ ಮೂಲೊಂದು ಸೈನ್ ಮಾಡಿಲ್ಲ ಡನ್ ಸರ್ ಮೂಲು ನಿಗಲ್ಲ ಶಾಯಿದಲ್ಲಿ ಜಿ ಸೈನ್ ಪಡ್ಲೆ ಸರ್ ಇನ್ನೇ ನಿಕ್ಕಿರತ್ರಿ ಒಟ್ಟಿಗೆ ಅಟ್ಲೆ ಬಿಸ್ನೆಸ್ ಮ್ಯಾನ್ ಮಾಡ್ತಾರೆ ಸೈನ್ ಪಟ್ಟು ಗೊತ್ತು ಸಾಯ್ತು ಹೋದ್ನೆ ಜಾಸ್ತಿ ಕಳ್ಳಿಗೆ ನಟ್ನೆ ಬೆಳೆದ ಹಲೋ ಹಲೋ ಮೇಡಮ್ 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 ಬಂದೆ ಒಬ್ರು ಇದ್ರಲ್ಲ ಬಂದೆ